ತಿಬಾರಗ್ ಪಿದಾಡಿಯ ಯಾನ್ ಬೊಕ ಎನ್ನ ಹಸ್ಬೆಂಡ್ ವರ್ಷು ಮೊಲೆಗ್ ಎಕ್ಸಾಮ್ ಪ್ರಿಪರೇಟರಿ ಎಕ್ಸಾಮ್ ಆವೊಂದುಂಡು ಅಂಚ ಬರ್ಪುಜಲ್ಲ ಎಲ್ಲ ಎಲ್ಲ ಮ್ಯಾಥ್ಸ್ ಅತ್ತ. ಬೊಕ ಮಾಮಿಗ್ ಕೂಲಿ ಬೇನೆ ಹಾರ್ಲ ಬರ್ಪುಜರಿಗೆ ಅಂಚ ಎಂಕುಲೆ ಮುಜ್ಜನ ಪೋಂದುಲ್ಲ. ಸರಿ ಬಾಯ್ ಚಿನ್ನ. ಬಾಯ್ ಬಾಯ್. ಬಾಯ್ ಬ್ಯಾಕ್ ಕೋರಿಕೆ ಚಿನ್ನನ. ಬಾಯ್ ಚಿನ್ನ ಬಾಯ್. ಬಾಯ್. ಎಂಕುಲು ಇಲ್ಲಡ್ದು ಪಿದಾಡ್ನಿ ನಾಲ್ ಕಾಲೆಕ್ ಸೀದಾ ಬತ್ತಿನ ಎಂಕುಲು ಅಲ್ಪಲ ಉಂತಾದಿಜ. ಆಂಡ ಮುಲ್ಪ ತಿಬಾರ್ ರೀಚ್ ಆಯ ಮುಲ್ಪ ಮಸ್ತ್ ಟರ್ನ್ ರೌಂಡ್ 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 ರೋಡ್ ಆಮೆಕೊರ ಈಮೆಕೊರ ಆಮೆಕೊರ ಈಮೆಕೊರ ಮಂಡೆ ಗಿರ್ರ ಪನ್ಪುಂಡು ತೂಲೆ ಟರ್ನ್ ಟರ್ನ್ ಟರ್ನ್. ಎಂಕ್ ಇಂಚಿನ ರೋಡ್ ಆಪಿನ ಇಜ್ಜಿ ಜರ್ನಿ ಸ್ಟ್ರೈಟ್ ಇತ್ತಿನ ದಾಲ ಆಪುಜಿ ಇಂಚಿ ಅಂಚಿ ಇಂಚಿ ಅಂಚಿ ಇಂಚಿ ಉಂಡತೆ ರೋಡ್ ಐಟ್ ಒಂಥರ ಎಂಕ್ ಸಂಕಡ ಬಂಜಿದುಲ ಇಲ್ಲ ಒಂಥರ ವರ್ಷಗ್ಲ ಅಂಚನೆ ಆಪುಜಿ ಉಂದು ರೋಡ್ ರೋಡ್ ಅವು ಬಯ್ಯ ಆಯಿನೇಟ್ ಆತ್ ಗೊತ್ತಾಯಿಜಿ ಬೇತೆ ಟೈಮ್ ಆಂಡ ಒಂಥರ ಆಪುಂಡು ವಾಮಿಟ್ ಬತ್ತಿಲಕ. ಆಂಡಲ ಕಣ್ಣು ಮುಚ್ಚೊಂದು ಕಣ್ಣು ಬುಲಾವೊಂದು ಎಂಚಲ ಪೋಯ ಪಿರ ಬನ್ನಗ ಗೊತ್ತಾಪುಜಿ ಪೋನಾಗ ಮಸ್ತ್ ಉಂದು ಆಪಿನವು ಸಂಕಟ ಸಂಕಟ ಆಪಿನಿ. ಉಂದು ತಿಬಾರ್ ದ್ವಾರಡ್ದು ತಿಬಾರ್ ಮುಟ್ಟಲ ಸೇಮ್ ಇಂಚಾನೆ road turn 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 road. ಎಂಕುಲು ರೀಚ್ ಆಯ ಮುಲ್ಪ ಪಾರ್ಕಿಂಗ್ ಎಂಟ್ರೆನ್ಸ್ ಡ್ ಗಾಡಿ ಉಂತದೆರ್ ಯಾನ್ ಇನಿ ಆತ್ ರಶ್ ಇಪ್ಪಂದ್ ದಾಯೆ ಪಂಡ ಎಂಕುಲು ಲಾಸ್ಟ್ ಗ್ ಬತ್ತಿನತೆ ಜಾತ್ರೆ ಸುರು ಆದ್ ಲಾಸ್ಟ್ ಎಲ್ಲೆ ಲಾಸ್ಟ್ ಇನಿ ಐತಾರ ಎಲ್ಲೆ ಸೋಮಾರ ಲಾಸ್ಟ್ ಆಪುಂಡು ತಿಬಾರ್ದ ಜಾತ್ರೆ. ಆಂಡ ಮೂಲು ಬತ್ತ್ ತೂನಗ ಫುಲ್ಲ್ ಗಾಡಿ ಒಲ್ಪ ಜಾಗ ಇಜ್ಜಿ ಎಂಕುಲು ಲಾಸ್ಟ್ ಕಂಡರ್ದೀನಿ ಆತ್ ರಶ್ ಇತ್ತಿನ ಅಂಚನೆ ಅವ್ಲು ಎಂಚ ಇಪ್ಪು ರಶ್ ಇಂದ್ ಎನ್ನೊಂದಿತ್ತ ಅವೇ ಪಾತೆರೊಂದು ಪೋವೊಂದಿತ್ತ ಬಸ್ ಮಸ್ತ್ ರಶ್ ಉಂಡು ಇನಿ ಇಂದ್. ರಶ್ ಲೆತ್ತನ ಅಂಚನೆ ಸಂತೆ ಮೂಲು ಜಾಗ ಮಸ್ತ್ ಕಂಡ ಮಸ್ತ್ ಅಂಚನೆ ಸಂತೆದಕುಲು ಮಸ್ತ್ ಉಲ್ಲೆರ್. ಅಂಚನೆ ಈ ಸರ್ತಿ ಸೈಕಲ್ ಬ್ಯಾಲೆನ್ಸ್ ದ ಪೊಣ್ಣು ತೂಲೆ ಪಾಪ ಅಕುಲೊಂಜಿ ಏತ್ ಬಂಗ ಬರ್ಪೆರ್ ತೂನಗ ಬೇಜಾರ್ಲ ಆಪುಂಡು. ಆಂಡ ಜೋಕ್ಲೆನ್ ಬೆನ್ಪಾದಕುಲು ಅಪ್ಪೆ ಅಮ್ಮೆ ಪೊಕ್ಕಡೆ ದಿನಲ ಕಾಸ್ ಮನ್ಪೆರ್ ಆ ಜೋಕ್ಲೆಗ್ ಒಂಜಿ ಎಜುಕೇಶನ್ ಲ ಕೊರ್ಪುಜೆರ್ ದಾಲ ಇಜ್ಜಿ. ವರ್ಷು ಪೋಯ್. ಮೂಲು ಕೊಡಿಯೇರ್ದ ಜಾತ್ರೆ ಆಪಿನಿ ಕೊಡಿಯೇರ್ದ ಜಾತ್ರೆ ಆಪಿನ ವರ್ಷದ ಸುರುತ ಜಾತ್ರೆಗೆ ಉಂದು ನನ ಕಂಡೇವುದ ಕೊಡಿಯೇರ್ದ್ ಆಪಿನ ಜಾತ್ರೆ ವರ್ಷದ ಲಾಸ್ಟ್ ದ ಜಾತ್ರೆ ಅವು. ಉಂದು ಬಂಗಾರದ ಪಲ್ಲೆಂಕಿ ಎಂಕುಲು ಬತ್ತುದು ಒಂತೆ ಪೊರ್ತಾನಗ ಮಸ್ತ್ ರಶ್ ಆದಿತ್ತುಂಡು ಜನ ಏನ್ ಅವೇ ಪನ್ಪುಂಡು ಮೇಡ ಎಂಕುಲು ನಮ ಬತ್ತುದು ಬಾರಿ ಶೋಕುಡು ಉಲಾಯಿರ್ದ್ ಪಿದಾಯಿ ಪೋಯ ಇತ್ತೆ ಫುಲ್ಲ್ ರಶ್ ಆಂಡುಂದು. ಜಾತ್ರೆದಲ್ಪ ಸಂತೆ ಇತ್ತುಂಡ ನಮ ಶಾಪಿಂಗ್ ಮನ್ಪುವನಿಜ್ಜ ಗೊತ್ತುಜ್ಜಿ ಆಂಡ ಒಂಜಿ ಸಂತೆ ತಿರ್ಗುನ ಒಂಜಿ ಉಂಡೆ ಅಂಚನೆ ಕೀಪಂಚದ ರಾಶಿ ತೂಲೆ ಜೋಕ್ಲೆಗ್ ಅಟ್ರಾಕ್ಷನ್ ಮನ್ಪರೆ ರಾಶಿ ಪಾಡ್ದಿತ್ತೆರ್ ಕೀಪಂಚದ ಅಂಚನೆ ಉಂದು ಗೊಬ್ಬುನಂಚಿನ ಇಜ್ಜಿಂಡ ಉಂದು ಬ್ಯಾಕ್ ಸೈಡ್ ಡ್ ಇತ್ತುಂಡು ಈ ಸರ್ತಿ ಫ್ರಂಟ್ ಗ್ ಪಾಡ್ದೆರ್ ಉಂದೆನ್ ನೆಟ್ಟ್ ಇತ್ತೆ ವರ್ಷ ಒಂಜೆಟ್ ಕುಲ್ಲರೆಗೆ ಬಲೆ ಬಲೆ ಇಂದ್ ಒಯ್ತೊಂದು ಪೋಯಿ ಇಡೆ ಬರ್ರೆ ಇಷ್ಟ ಇಜ್ಜಾಂಡ್ ಎಂಕ್ ಪೊಕ್ಕಡೆ ಟೈಮ್ ವೇಸ್ಟ್ ಪಂದಿಜ್ಜಿ ಆಯೆ ಒಂಜೆಟ್ ಕುಲ್ಲೊಡೆಗೆ ಐತಿಟೆಟ್ ನೆಕ್ಕ್ ಜೆ.ಸಿ.ಬಿ ಗ್ ರೇಟ್ ಕೇನೊಂದುಲ್ಲೆ ಪೊಪ್ಪಡ ಕೇನೊಂದುಲ್ಲೆ ಏತ್ ಏತ್ ಇಂದ್ 350 ಪನೊಂದುಲ್ಲೆರ್ ಆರ್ ಜೆ.ಸಿ.ಬಿ ದಾರ್. ಇತ್ತೆ ಆತ್ ರಶ್ ಇಜ್ಜಿ ಇತ್ತೆ ಪೂರ ಜನಕ್ಲು ಉಲಾಯಿ ದೇವಸ್ಥಾನದ ದೈವಸ್ಥಾನದ ಉಲಾಯಿ ಪೋವೊಂದುಲ್ಲೆರ್ ಯಾನ್ ಅವ್ವೆ ಮೇಡ ಪನೊಂದುಲ್ಲೆ ಇತ್ತೆ ಒಂತೆ ಪೊರ್ತನ ನೆಟೆಲ ರಶ್ ಆಪುಂಡು ಪಂದ್ ಎಂಕುಲು ಒಂಜಿ ನೆಟ ಒಂಜಿ ರೌಂಡ್ ಪೋದು ಬತ್ತ. ಉಂದೊಂಜಿ ತೂಲೆ ರಡ್ಡ್ ಕರ ದೀದಿತ್ತೆರ್ ಸ್ಟೀಲ್ ದ ಉಂದು ಬಾಲ್ ಡ್ ಮೂಜಿ ಕರಲ ಒಂಜೇ ಶೂಟ್ ಡ್ ಬೂರೊಡಿಗೆ ಅವು ಬೂರೊಂದಿಜ್ಜಂಡ್ ರಡ್ಡ್ ಕರ ಬೂರುಂಡು ಒಂಜಿ ಬೂರುನ ಇಜ್ಜಿ ಅವು ಒಂಜೆಡ್ ಬೂರುಂಡ ಮೂಲೊಂಜಿ ಸೈಡ್ ಡ್ ಬ್ಯಾಟ್ ದೀತೆರ್ ಕ್ರಿಕೆಟ್ ಬ್ಯಾಟ್ ಅವು ಅಕ್ಲೆಗ್ ಗಿಫ್ಟ್ ಗೆ ಆಯ್ನ ಆಂಡ ಅವು ಬೂರುಜಿ ಬೂರೊಂದಿಜ್ಜಾಂಡ್ ಎಂಕ್ ರಡ್ಡ್ ಜನ ಗೊಬ್ಬುನ ತೂಯೆ ಬೂರುಜಿ ಅಂಚಿನ ಉಂದೊಂಜಿ ಬಾಲ್ ತೂನತೆ ಎಂಕ್ ಪೂರ ಒಂಜಿ ಇಂಟ್ರೆಸ್ಟ್ ಇಜ್ಜಿ ಪೊಕ್ಕಡೆ ಉಂದು ಪೂರ ಫೇಕ್ ಅವು ಬೂರುಜಿ ಅಕುಲು ಕೌಂಟ್ ಮಂತ್ ನಮನ್ ಮಂಗೆ ಅನ್ಪುವೆರ್ ಅವು ಅಕುಲು ಪನ್ಯನ ಸರಿ ನಮ ಪನ್ಯ ಸರಿ ಅತ್ತ ಪೊಕ್ಕಡೆ ಐಟ್ ಪೂರ ಗೊಬ್ಬುದು ಕಾಸ್ ವೇಸ್ಟ್ ಮನ್ಪುನೆಕ್ ಮನ್ಪಂದೆ ಕುಲ್ಲ್ನೆಡ್ಡೆ ಪಂದ್ ಯಾನ್ ಜಸ್ಟ್ ತೂಪಿನ ಮಾತ್ರ ಇತ್ತೆ ಪೊಳಲಿಗ್ಲ ಬರ್ಪೆರ್ ಅಕುಲು ಎಂಕುಲು ಐಟ್ ಪೂರ ಓಲ ಗೊಬ್ಬುಜ. ವರ್ಷು ಗೊಬ್ ಕುಲ್ಲರೆ ಪೋಯೆ ಗೊಬ್ಬರೆ ಏರೋಪ್ಲೇನ್ ಏರೋಪ್ಲೇನ್ ಡ್ ಗೊಬ್ಬರೆ ಉಂದು ಉಂದು ಮಾತ್ರ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಆವೊಲಿ 50 ರುಪೀಸ್ ಗ್ ಮಸ್ತ್ ರೌಂಡ್ ತಿರ್ಗಾಯೆರ್ ಎಂಕುಲು ತೂಲೆ ಬೊಲ್ಕಿರಿ ಇಪ್ಪುನಗ ಬೈದ ಆ ಜೋಕುಲು ಗೊಬ್ಬೊಂದಿತ್ತೆರ್ ಅಲ್ಪ ಅಕುಲು ಇತ್ತೆ ಜತ್ತಿನಕುಲು ಇತ್ತೆ ಅಕುಲು ಜತ್ತಿ ಬೊಕ ಮೊಕುಲು ಕುಲ್ಲಿನಿ ಮಸ್ತ್ ರೌಂಡ್ಸ್ ತಿರ್ಗಾವೆರ್ 50 ರುಪೀಸ್ ಗ್ ವರ್ತ್ ಇಂದ್ ತೋಜಿಂಡ್ ಎಂಕ್. ಆ ಸೈಡ್ ಕೊಲಂಬಸ್ ಲ ಬ್ರೇಕ್ ಡಾನ್ಸ್ ಲ ಇತ್ತುಂಡು ಐಟ್ ಮಸ್ತ್ ಗೊಬ್ಬೆ ಕೇನೊಂದಿತ್ತುಂಡು ಜೋಕ್ಲೆನ ಮಾತ ಮಲ್ಲಕ್ಲೆನ ಜೋಕ್ಲೆನ ಪೂರ ಗೊಬ್ಬೆ ಕೇನೊಂದಿತ್ತುಂಡು ಅಂಚನೆ ಜಾಯಿಂಟ್ ವೀಲ್ ಉಂಡತೆ ಮಲ್ಲ ತೊಟ್ಟಿಲ್ ಅವು ಇಜ್ಜಿ ಒಂಜಿ ಅವು ಇಜ್ಜಾಂಡ್ ಮುಲ್ಪ ಬೊಕ್ಕದ ಪೂರ ಉಂಡು ಟ್ರೈನ್ ಕೊಲಂಬಸ್ ಪೂರ ಉಂಡು ಕೊಲಂಬಸ್ ದ ಮಸ್ತ್ ಸೌಂಡ್ ಕೇನೊಂದಿತ್ತುಂಡು ಗೊಬ್ಬೆ ಪಾಡ್ನ ಜನಕ್ಲೆಗ್ ಒಂಜಿ ಖುಷಿ ಅತ ಒಂಜಿ ಎಂಜಾಯ್ ಮನ್ಪರೆ ತಿಕ್ಕುಂಡು ಪಂದ್ ಟೈಮ್ ಎಡ್ಡೆ ಟೈಮ್ ಪಾಸ್ ಆಪುಂಡು ಜಾತ್ರೆಗ್ ಬತ್ತುಂಡ ಅಂಚನೆ ಕಾಸುಲ ಬೋಡು ಕಿಸೆಟ್. ಬೊಕ ಒಂಜ ರಶ್ ಇತ್ತಿನಲ್ಪ ಗೂಗಲ್ ಪೇ ಜಿ ಪೇ ಅದು ಫೋನ್ ಪೇ ಮಾತ ಆಪುಜಿ ನಮಡ ಕ್ಯಾಶ್ ಇಪ್ಪೊಡು ಕ್ರೌಡ್ ಜಾಸ್ತಿ ಇತ್ತಿನಲ್ಪ ನೆಟ್ವರ್ಕ್ ಇಶ್ಯೂ ಆಪುಂಡು ಕ್ಯಾಶ್ ಪತ್ತೊಂದೆ ಪೋಡಾಪುಂಡು ದಾಯೆ ಪಂಡ ನಮ ದಾಲ ದೆತೊಂಜೆಂಡಲ ಜೋಕ್ಲೆಗ್ ಒಂಜಿ ಐಟ್ ನೆಟ್ ಕುಲ್ಲುನ ಆಸೆ ಇಪ್ಪುಂಡು ಒಂಜೆಟೆ ಕುಲ್ಲಾಯೆನೆ ಐಡ್ದ್ ಅಂಚಿ ಮಾತ ಪೋಯಿಜಿ ಎಂಕುಲು ಸೀದಾ ಪಿರ ಪಿದಾಡಿಯ. ಇಂದೆ ಮೊಕುಲು ಏತ್ ಹುಷಾರ್ ತೂಲೆ ಜೋಕ್ಲೆಡ ಸ್ಟಿಕ್ಕರ್ ಮಾತ ಸೇಲ್ ಮನ್ಪವುನು ಅಂಚನೆ ಏರ್ಲ ತಿನೊಂದಿತ್ತುಂಡ ಪನ್ಪುನು ಕೇನ್ಲೆ ಅಕ್ಲೆಡ ಅಂದ್ ನಮ ಬಂಜಿ ಪೊತ್ತುದು ಕೊರ್ಪ ಅಕುಲು ಕಂತುದು ಅಮ್ಮ ಕೊರ್ಪೆರ್ ಅಕ್ಲ ಬಂಜಿ ಫುಲ್ ಆದಿಪ್ಪುಂಡು ಅಕುಲು ಬೊಕ್ಕಲ ನನ್ಗೆ ಕೊಡಿ ತೆಗ್ದು ಕೊಡಿ ತೆಗ್ದು ಕೊಡಿ ಕೇನ್ವೆರ್ ನಮ ಕೊರ್ಪ ಅಕುಲು ಕೊಂದು ಅಮ್ಮ ಕೊರ್ಪುನವ್ಲು ಅಂಚನೆ ವನಸದ ವ್ಯವಸ್ಥೆಲ ಇಪ್ಪುಂಡು ಮೂಲು ಏತ್ ಸಭೆ ಇಪ್ಪುಂದುಲ್ಲೆ ಆತ್ ಸಭೆಲ ವನಸ್ ಮಂತುದೇ ಪೋಪೆರ್ ಅನ್ನದಾನ ಮೂಲೊಂಜಿ ಬಾರಿ ಶೋಕುಡು ನಡಪುಂಡು ಎಂಕುಲ್ಲ ವನಸ್ ಮಂತ ಪ್ರಸಾದ ಪಂದ್ ಒಂತೆ ವನಸ್ ಮಂತ ಅಂಚನೆ ಜಾತ್ರೆ ಪಂಡ ಈ ಖರ್ಜೂರ ಅವು ಅಂಚಿನ ಮಾತ ಕೈದಿನ ಮಾತ ಇಪ್ಪುನತೆ ಅವು ಮಾತ ಸೇಲ್ಗ್ ದೀದಿಪ್ಪುವೆರ್ ಅಂಚನೆ ಮೂಲು ತೀರ್ಥದ ಬಾವಿ ಇಪ್ಪುನು ಈಡೆ ಬತ್ತ ಕೈ ಮುಗ್ಗ್ಯರೆ ಮೂಲು ತೀರ್ಥ ಲೋಟೆಡ್ ಕೊರ್ಪೆರ್ ಬತ್ತಿನಕುಲು ಒಂಜೊಂಜಿ ಮುಕ್ಲು ಮಾತೆರ್ಲ ಪರ್ಪೆರ್ ತೀರ್ಥದ ರೂಪಡ್ ಅಂಚನೆ ಮೂಲು ನೀರ್ ದೆಪ್ಪುನ ಬಾರಿ ಪೊರ್ಲು ಏತ ಏತ ನೀರಾವರಿ ಪನ್ಪ ತೂಲೆ ನಮ ಅವು ತೂಲೆ ದೋಂಟಿಡ್ ಈ ಮೇರ್ದ್ ಒಯ್ತುದು ಆ ಮೇಕ್ ಪಾಡುನು ಅಲ್ಲೇ ಅವು ಮಿತ್ತ್ ಪೋಪುಂಡು ಅವು ಮಿತ್ತ್ ಪೋನ ಮೂಲು ಮುರ್ಕುಂಡು ಅವು ಅಂಚಿ ತಿರ್ತ್ ಬನ್ನಗ ಉಂದು ಮಿತ್ತ್ ಬರ್ಪುಂಡು ಐದಕ್ಕೆ ದೆತ್ತುದು ಆ ಸ್ಟೀಲ್ದ ಬಾಜನಗ್ ಮೈಪುನು ಅವೆನ್ ನಂಕ್ ಬೋಟಲ್ ಡ್ ದಿಂಜದ್ಲ ಕೊರ್ಪೆರ್ ಇಲ್ಲಡೆ ಕೊನೊಪುನಕ್ಲೆ ತೀರ್ಥ. ಜನ ಉಂದು ಚಳಿಕ್ ಕೆಬಿಕ್ ದೀಪುನ ವರ್ಷ ಪಂಡ ಎಂಕ್ ಒಂಜಿ ದೆತ್ತ್ ಕೊರ್ಲೆ ಅಮ್ಮಂದ್ ಅಂಚ ರೇಟ್ ಕೇಂಡೆ 250 ಪನೊಂದುಲ್ಲೆರ್ ಒಂಜೆಕ್ ಬೊಕ್ಕ ರಡ್ಡೆಗ್ 250 ಕೊರ್ದು ದೆತ್ತೊಂಡ ಬಾರ್ಗೇನ್ ಮಂತುದು 250 ಕೊರ್ಯೆ ರಡ್ಡೆಕ್. ಅಕ್ಕಗ್ಲ ಕೊರೊಡು. ನಾಡ್ದು ಪೋಪುನ ಬೇಲೆ ಕುಡ ಎಂಕ್ಲು ಇನ್ನ ನಾಡು ಪುನ ಈ ತಪ್ಪರೆ ಮೂಲಿ ತಿರುಡೆ ಬೇಲೆ ಅಲ್ಲ ವರ್ಷ ಇಂಚಿ ತಿರ್ಗ ಬಲ ತಿಂತುಲ ಇಂಚಿ ಬಲಗ ಅಂತೆ ಎಡಣ ಖಾರಡ್ ನೀರು ಉಂಡತೆ ಒಂಜಿ ಸ್ಪೂನ್ ಕೊರ್ಲೆ ಎಂಕೆ ಹೋಯಾ ಎಡ್ಡುಂಡಿ ಮಸ್ತ್ ರಶ್ ಆತೇನಿ ಅತ್ ಮಸ್ತ್ ರಶ್ ಆತೆ ಅಕಲ್ ಬಾತ ಪೋದಾಂಡ ಹಾ ನಮನೆ ಬಾಕಿ ನಮನೆ ಬಾಕಿ ಇನ್ನು ಜಾಗೆ ಇಜ್ಜಿ ಜಾಗೆ ಇಜ್ಜತೆ ಎಂಕುಲು ಪಿದಡಿ ಅತಿ ಬರ್ದ ಜಾತ್ರೆ ಆಂಡ ಅತ ವರ್ಷ ವರ್ಷಗೂ ಗೌಜಿ ಜಾತ್ರೆ ಒಂಜಿ ಗೇಮ್ ಗೊಬ್ಬಿಯ ಕುಡೊಂಜಿ ಅವು ಕೆಬಿಕ್ ದೀಪುನ ಚರ್ಮುರಿ ಆತ ಜಾಲಿ ಇನ್ನು ಎಲ್ಲ ಲಾಸ್ಟ್ ಅತೆ ಇನ್ನು ಜಾಸ್ತಿ ಜನ ಬರ್ಪೇರಿ ಇನ್ನು ಐತಾರತೆ ಅತೆ ಯಾನೋ ಎನ್ನೊಂದಿತ್ತೆ ಸುಮಾರು ದಿನದ ಜಾತ್ರೆ ಆಂಡತೆ ಇನ್ಯಾ ತಿಪ್ಪಂದು ಇನ್ಯಾ ತಿಪ್ಪಂದು ಎನ್ನೊಂದಿತ್ತೆ ಇನ್ನು ಏಪಲ್ ಜಾಸ್ತಿ ಫಂಕ್ಷನ್ ಆದ ವಯ್ಯಾವತ್ತಿ ಪೂರ ಈ ಫಂಕ್ಷನ್ ಇತ್ತಲ್ಲ ಎಷ್ಟು ಅವು ಆದ ಪೂರ ವಯ್ಯಾವತ್ತಿ ಎಕಡೆ ಅಲ್ಲಿ ಮುಲ್ಪ ಓಲ್ತು ಓಡೆ ಬ್ಲಾಕ್ ಉಂಡಿ ಮತ್ತೆ ನಮ್ಮ ಬಣ್ಣ ಖಾಲಿ ಖಾಲಿ ಇತ್ತು ಚಾ ಪೂರ ಬರ್ತೀನಿ ಫಂಕ್ಷನ್ ಇಕ್ಕಿನ ಪೂರ ಪೂತ್ನಕುಲು ಬೊಕ್ಕ ನೆಟ್ಟೆ ಪೂರ ಸಂಬಂಧದ ಇಲ್ಲಿತ್ತಿನಕುಲು ಬರ್ಪೇರೆ ಏದಾವನೆ ಬಲ್ಲ ಕತೆ ಇಲ್ಲುಂಡು ನಾಯಿ. ಆ ಅರೆಗ್ ಏತನ ಫ್ಯಾಮಿಲಿದ ಉಂಡಿಗೆ ಮನಸ್ಸುಗಳ ಇದೇರಿಗೆ ಆರೆ ಪನ್ನಿ ನೀ ರಾತ್ರಿ ಪಿಲಿಚಾಮುಂಡಿ ನೇಮನ್ ಪಿಲಿಚಾಮುಂಡಿನ. ಸೋಕಾಪ್ನ ಕ್ಯಾಪ್. ಲೈಟ್. ಲೈಟ್ ದೆಪ್ಪೊಡಿಗೆ. ಗಾಡಿ ಬಂದಾಗ. ಎನ್ಮರಾನಗ ಬೈದೆ ಎಂಕುಲು ಇಲ್ಲಡೆ ತಿರ್ತಿಲ್ಲಡೆ ಪೋರೆ ಪಿದಣ್ಣಿ ಐತೆಡೆ ಒಂಜಿ ಶಾಪಿಂಗ್ ದಾದ ಮಂತೆ ತೋಷ್ಪವೆ ತಿಬಾರಡ್ದು ತಿಬಾರಡ್ದ ಶಾಪ್ ಎಂಕ್ಲ ತಿಬಾರ್ದ ಶಾಪಿಂಗ್. ಒಂದು ರಡ್ಡ್ ದೆತೊಂಡೆ. ಒಂನೆಟ್ ಒಂಜಿ ಲಿಶುಗು, ಒಂಜಿ ವರ್ಷಗು ನನ್ನ ಸೆಲೆಕ್ಟ್ ಮನ್ಪೊಡಕುಲು. ಉಂದಲ ಅಂಚನೆ ಒಂಜಿ ಲಿಶುಗು, ಒಂಜಿ ವರ್ಷಗು ಉಂದು ಇಂಚನೆ ದೆತೊನ್ನಿ. ಒಂಜಿ ಎಂಕ್ ಗಿಫ್ಟ್ ಕೊರ್ರೆತ್ತು ನೈಕ್ ದೆತ್ತೊನ್ನಿ. ಉಂದು ಮಗಲಿಕ್ ಮಗಲಿಕ್ ಚೂರೆ ಎಲ್ಲೆಲ್ಲಿ ಐಟಮ್ಸ್ ಸ್ಯಾಡಾ. No, no. ಅಲೆಗ್ Every lenchina time happy with small things. ಅಲ್ಲೆಗ್ ಇಂಚಿನ ಬೋಡಿತ್ತನ್ಗೆ ಯಾನಲ್ ದೀವಾಯಲಂದು ಕಂತಜಿ ಜಿನ ಮೂಚಿ ಕಂದೆ. ಚಲಿ. ನಾನಿತ್ತು ನೆಕ್ಸ್ಟ್ ಇಪ್ಪುಣದ ಮಾತಾಡ್ಲ. ಹಾ, ವರ್ಷನ ಒಂದು ಒಂಜಿ ನೆನ್ಪಾಯ್ಜಿ ಕೈತ. ಮಲ್ಲ ಅಪ್ಪಣಕ್ಕ ದುಮ್ಮೆ ಮಲ್ಲ. ಅಲ್ಲ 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 ಅಲ್ಲ, ಟೆಸ್ಟ್. ಏ ಯಂಗ್ ಶೋಕ್. ಪೊಯ್ ಪೊಯ್ ಪೊಯ್, ದೊಡ್ಡ ಉಂತುದೇ ರೈಟ್. ಎಂಕ್ಲೆ ತಿರ್ತಿಲ್ಲಡೆ ಪೋರೆಂಡು. ತಿರ್ತಿಲ್ಲಡೆ ಒಂಜಿ ತಮ್ಮನ ಮುರಂದ ಮದ್ಮೆ ಮದ್ಮಲೆಗ್ ತಮ್ಮನ ಅಂಚ ಅಡೆಪಿದಾಡ್ನಿ. ಬಲ ಬಲ ಚಿನ್ನು, ಡೋರ್ ಪಾಡ.